ನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲಿನ ಸೇರಿಗೇಡು ಗೇನದ ಪೊಲಪುದ ಪರವು 141 ಏಗೆ ಇನಿತ್ತ ವಿಷಯ ತುಳು ಭಾಷೆದ ಪೊರ್ಲು ತಿರ್ಲಿ ಈ ಲೇಸದ ಗುರ್ಕಾರ್ಮೆನ್ ವಯಸ್ಸಿನಂಚಿನ ಶ್ರೀಮತಿ ಜಾಲಿ ಓಯೆ ಪ್ರಾಚಾರ್ಯರು ಶ್ರೀ ಮುಂಡಾಜೆ ಪದವಿ ಪೂರ್ವ ವಿದ್ಯಾಲಯ ಬೆಳ್ತಂಗಡಿ ಮೇಡಮ್ ಈರೇನ್ ಮೋಕೆಡ್ ಎತ್ಕೊಳೋದಿಲ್ಲ ಅಂಚನೆ ಗೇನದ ಪೊಲಪು ಕೊರಿಯರ ನಮ್ಮಟ್ಟು ಬಿಲ್ಲೇರು ಶ್ರೀ ಪುಷ್ಪರಾಜ್ ಕುಕ್ಕಾಜಿ ಯಕ್ಷಗಾನ ಕಲಾವಿದರು ಸರ್ ಈರೆಗ್ಲ ಮೋಕೆಡ್ ಎತ್ಕೊಳೋದಿಲ್ಲ ಅಂಚನೆ ಮಲ್ಲ ಬಿನ್ನೆರಾಜ್ ಪಾಲ್ ಪಡೆದಿನ ಶ್ರೀ ರಾಮಕೃಷ್ಣ ಶಾಸ್ತ್ರಿ ಬೆಳ್ತಂಗಡಿ ಲೇಖಕರು ಸರ್ ಈರೆಲ್ಲ ಮೋಕೆಡ್ ಈ ಲೇಸಿಗೆ ಎತ್ಕೊಳೋದಿಲ್ಲ ಅಂಚನೆ ಮಾನಾದಿಗೆದ ಬಿನ್ನೆರಾದು ಶ್ರೀಮತಿ ಸಂಗೀತಾ ರವಿರಾಜ್ ಲೇಖಕರು ಚೆಂಬು ಮೇಡಮ್ ಈರೆಲ್ಲ ಮೋಕೆಡ್ ಎತ್ಕೊಳೋದಿಲ್ಲ ಅಂಚನೆ ಡಾಕ್ಟರ್ ಲಕ್ಷ್ಮೀದೇವಿಯಲ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಮೇಡಮ್ ಈರೆಲ್ಲ ಈ ಲೇಸಿಗೆ ಮೋಕೆಡ್ ಎತ್ಕೊಳೋದಿಲ್ಲ ಅಂಚನೆ ಡಾಕ್ಟರ್ ಮಾಧವ್ ಎಂಕೆ ಸಂಯೋಜಕರು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸರ್ ಈರೆಲ್ಲ ಮೋಕೆಡ್ ಎತ್ಕೊಳೋದಿಲ್ಲ ಈ ಕಾರ್ಯಕ್ರಮದ ಸಂಯೋಜಕರಾಯನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮುಕ್ಲೆಲ್ಲ ಮೋಕೆಡ್ ಎತ್ಕೊಳೊಂದು ನನದುಂಬುಗು ತುಳು ಭಾಷೆದ ಪೊರ್ಲು ತಿರ್ಲು ಈ ವಿಷಯದ ಬಗ್ಗೆ ಗೇನದ ಕೊರಿಯರುಳ್ಳೇರು ಶ್ರೀ ಪುಷ್ಪರಾಜ್ ಕುಕ್ಕಾಜೆ ಸರ್ ಈಡ ಗೇನದ ಪೊಲಪು ಕೊರಡು ಭಿನ್ನಕ್ರಮ ನಮಸ್ಕಾರ. ಬಾತ್ರೂಮ್ ಕೇಂದ್ರ ಪೂರೆಗ್ಲ ಸೊಲ್ಮೆ ಸಂದಾಯತ ಮಲ್ತನು ಯಾನ್ ಎಂಕ್ ನಮ್ಮ ಸಾಮಾನ್ಯವಾದ ನಮ್ಮ ಪಾತಿರ್ನ ತುಳು ಭಾಷೆಗಳ ನಮ್ಮ ದೈವದ ಸಂಧಿಪಾರ್ಧ ನಡುಪುನ ಚಿತ್ತನ ತುಳು ಭಾಷೆದ ಪೊರ್ಲುಗುಲ ಮಸ್ತ್ ವ್ಯತ್ಯಾಸ ಉಂಡು ಇಂಕ ಅವತ್ತ ಬಗ್ಗೆ ಒಂಜಾತ ಆಸಕ್ತಿ ಇತ್ತು ನಡೆದವರ ಆ ವಿಷಯಡು ಒಂಜಾತ ವಿಚಾರ ನಿಕ್ಲ ದುಂಬು ದಿಯರೇನು ಸಂತೋಷ ಪಡ್ಪೇನೆ ತುಳು ಮುಖ್ಯವಾದ ಒಂಜಿ ಸಂದಿಡ್ ಬರ್ಪುನಂಚಿನ ವಿಚಾರವು ಪಂಡ ಬಾಮಲ್ಲ ಕುಮಾರ ಸಂದಿಡ್ ಒಂಜಿ ಈಶ್ವರ ದೇವಿಯರ್ನ ಪಾರ್ವತಿನ ಒಂಜಿ ಸನ್ನಿವೇಶ ಈಶ್ವರ ದೇವಿಯರು ಪಿದಡ್ದು ಬರ್ಪುನಂಚಿತ್ತಿನ ಸನ್ನಿವೇಶ ಐತ ಬಗ್ಗೆ ಐಟು ಬಾರಿ ಶೋಕುದ ವರ್ಣನೆಯನ್ನು ಯಾನು ಅಂಚದ ಇಂಕೋ ಬಾರಿ ಖುಷಿ ತೋಜುಂಡು ಅದೇ ನಿಖಲ್ನ ಜೊತೆಟಿ ಯಾನು ಪಟ್ಟೋನ್ಗ ಅನ್ ಪಂಡದು ಯಾನು ನಿಖಲ್ದ ಆ ವಿಚಾರನು ದುಂಬುದಿಯ ಸಂತೋಷ ಪಡುತ್ತೆ. ಪಾರ್ವತಿ ಬೊಕ್ಕ ಈಶ್ವರ ದೇವಿರು ಪಾರ್ವತಿ ಆದಿಮಾಯೆ ಅಂಚನೆ ಲೋಕಬಾರಿ ಈಶ್ವರ ದೇವಿರು ಮಿತ್ತ ಮಿರಿಲೋಕೊಡು ಉದ್ಯಪನ ಬೆಂದಿರಿಗೆ ದತ್ತ ಮೇಯಿಟ್ ಪಾರ್ವತಿ ಅರೆನು ಉದ್ಯಪನ ಬೆಂದಿರು ಕುಲ್ಲೆರೆ ಎರಮನೆ ಉದ್ಯ ಬೆಂದಿರು ಬೂಡುದ ಮಾಡ ಒರಂಬಕೋಲು ಮಾಡ 4 ಕಮ್ಮ 14 ಕೋಲುದ ಚಾವಡಿ ಮಾಡದ ಎದುರುಡು ಜಲಕಂದ ಶುದ್ಧಗು ಮುತ್ತಿನ ಜಲಕಂದ ಕೆರೆ ತೋಡಾಯರಿಗೆ ಪೂವಕೊಪ್ಪಲ ನಡಪಾಯರಿಗೆ ಬೂಡುದ ದತ್ತ ಮೇಯ್ಟ್ ಮಾರಿಕಿದೆ ಮಲ್ಪಾಯರಿಗೆ ಬೆಪ್ಪುಗು ಬೆಂದ್ರು ಕೊಟ್ಯ ಚಂಡೀರಿಗೆ ಉಗ್ಗೆಲು ಬೆಂದಿರು ಎಂದು ಪಂಡದು ಆ ಒಂಜಿ ಸಂಧಿಪಾರ್ಧನುಡು ಒಂಜಾತ್ ವಿಷಯ ನಂಗೆ ತಿಕ್ಕುಂಡು. ಇಂಚೆನೆ ಈಶ್ವರ ದೇವರು ಒಂಜಿ ದಿನ ನೇರಡು ಲಕ್ಕದ ಹೌದಾ ಕೇಳದೆ ಕಟ್ಟಿ ಮುಟ್ಟು ಗುವೆನಡೆ ಪೋಯಿರು ಕೂಲಿ ದೆಕ್ಕೆರು ಕುಲ್ಲೊಂದಿಪ್ಪುನಗ 4 ಮುಖತ್ತ ಮೂಜಿ ಮಣಿಪುದ ಓಲೆ
ಮಾನಿ ಓಲೆ ಕನತ ಕೊರ್ಪೆ ಅಂಚಿ ತುಯ್ಯರು ಇಂಚಿ ತುಯ್ಯರು ಓಲೆದೆತ್ತೆರಿಗೆ ಚಂದ್ರಿಕೆ ಬುಡುಪಾದು ಮಾರ್ಪುದ್ದ ಬುಡಿಯೇ ನೆಂಪುಗು ಓದಿಯರು ಓದುದು ತೂನಗ ನಾಲು ಮುಖತ್ತ ಮೂಜಿ ದಂಡು ಸಾಧ್ಯರೆ ಪೋಡು ಪನ್ಪುನ ವಿಚಾರ ಓಲೆಡುಪ್ಪುಣಿಗೆ ಕಾಲ್ಯದ ಅಟಿಲು ಕಾಲ್ಯಡಾವುಡು ಬೇಲ್ಯದ ಬೆಂದರು ಬೇಲ್ಯಡಾವುಡು ಎಂದು ಪಾರ್ವತಿಗೆ ಈಶ್ವರ ದೇವರು ಪಂಡಿರಿಗೆ ಅಂಚ ಬೇಲ್ಯದ ಅಟ್ಟಿಡು ಕಾಲ್ಯ ಬೇಲ್ಯುಡು ಮಲ್ತೇರು ಏರು ಪಾರ್ವತಿ ದೇವಿ ಅಂಚ ಮೇರೈಕ್ ಪಿದಾಡ್ರೆ ಒಂಜಾತ್ ಸಿದ್ಧತೆ ಬೋಡತ್ತ ಅಂಚ ಬೆಂದ್ರು ಕೊಟ್ಟೆಗೆ ಪೋದು ಸಾರಕಡ್ಯ ಬೆಂದ್ರು ಬೆಪ್ಪು ಮಲ್ತೀರು ಸಾರಕಡ್ಯ ಚಂಡೀರುಡು ಸಂಪು ಮಲ್ತೀರಿಗೆ ಉಲೈಡು ಸೂತ್ರೋಡು ಬಂಗಾರಿನ ಎಣ್ಣೆ ದರಿಯ ಬೊಲ್ಲಿನ ತಕ್ಕಣದೆ ತಂದು ನೆತ್ತಿಗೆ ನೆಯ್ಯೆಣ್ಣೆ ಕೆಬಿಕಿ ಕೀಲೆಣ್ಣೆ ಬೆರಿಕೆ ಬೆಪ್ಪೆಣ್ಣೆ ತಿಗಲಿಗೆ ತಂಪೆಣ್ಣೆ ಪಾದಗು ಪನಿಯೆಣ್ಣೆ ಉಗುರುಗು ಉರಿಯೆಣ್ಣೆ ಪೂಜಿದು ಬೆಂದ್ರು ಜಲಕ ಆಯಿರು ಕಟ್ಟಿ ಮುಟ್ಟಿ ಗುವೆನಡೆ ಬತ್ತದು ಆಕಾಶಂದ ಅಟ್ಟೆ ಮರ ಪತ್ತಿರು ಪಾತಾಳಂದ ಪನಿ ನೀರು ದೆತ್ತೇರು ಬೊಳ್ಳಿನ ಸಿರಿಗೆಂಡೆಡು ದಿಂಜ ಅದು ತುಳಸಿ ಮಂಟಮದಡೆ ಬತ್ತದು ತುಳಸಿಗೆ ನೀರು ಮೈತೇರು ಮೂಜು ಸುತ್ತು ಬಲಿ ಬರ್ಪೇರು ಮೂಡಾಯಿ ತೂದು ಸೂರ್ಯ ಸೂಕೆ ಕರಿತೇರು ಪಡ್ಡೇ ತೂದು ಚಂದ್ರಜಪ ಕರಿತೇರಿಗೆ ತುಳಸಿ ತೀರ್ಥದೆತ್ತೊಂದು ಗಂಧ ಸಾಲೆಗೆ ಪೋದು ಗಂಧದ ಕೊರಡು ಸಾನೆಕಲ್ಲ ಪತ್ತದು ಮುಂಗಾಯಿ ಬಲಪಾಡದು ಗಂಧ ತರತೇರು ಗಂಧದ ಮಾಸಾದಿಗೆ ಆಯಿರು ಚಂದಗು ಗಂಧ ಪೂಜಿಯರು ಭಕ್ತಿಡು ಭುಕ್ತಿ ಪಾಡದು ಉಲೈ ಸೂತ್ರಗು ಬತ್ತೇರಿಗೆ ಕೊಟ್ಟು ಮನೆಟ್ಟು ಕುಲ್ಲುದಾಪಿನೇ ಅಪ್ಪೆ ಪಾರ್ವತಿ ದೇವಿ ಮುಂಚು ಕೂಟುದು 300 ಬಗೆ ಅಲೆ ಕೂಟುದ 500 ಬಗೆ ತಾರಾಯಿ ಕೂಟುದು ಸಾರ ಬಗೆ ಗಜಿಪು ಮಲ್ತದು ಬೊಳಿಯರಿತ್ತ ಮುತ್ತು ವರ್ಣಂದ ಉನುಪು ಮಲ್ತದು ಪಚ್ಚೆ ವರ್ಣದ ಪಸಂಗಿರಿ ಪದೆಂಗಿದ ಪಾಯಸ ಕಪೋಲ್ತಿ ಪೆತ್ತದ ನೆಯಿ ಒಣಸು ಬಲ್ಮನ ಆಯಿರು ತೂಂಕನ ಉಜ್ಜಲಿಡು ಕುಲ್ಲುದು ತಂಚಿ ಬುಡುಪಾದು ಬಚ್ಚಿರ ತಿಂದಿರಿಗೆ ಏರಿಯ ಪಾರ್ವತಿ ಎನ್ನ ದುತ್ತು ಬಲ್ಮನ ಪೆರಿಯ ಸಿಂಗಾರ ಕನಬಲಾ ಬಂಡಿರು ತೆನ್ಕಾಯಿ ಇಲ್ಲ ಸರಪುಳಿದ ಕಲ್ಲ ಕಲೆಂಬಿದೆಡೆ ಪೋದು ಕಿನ್ಕಿನ ಬಿರೆಲು ಕೊರಿಯರು ಕೊಂಬಿನ ಬಿರೆಲು ಒತ್ತಿಯರು ಕಲ್ಲೆ ಕಲೆಂಬಿದ ಮುಗುರು ಬಾಯಿ ರಟ್ಟಾಯಿರು ಒಯ್ಪು ನೂಲು ಓರೆ ಸರಪೊಳಿದೆತ್ತೇರು ಬಂದಿ ಕಟ್ಟ ಜೋತ್ರದೆತ್ತದು ಪುಳ್ಳಿ ಬಣ್ಣದ ತಲತ್ರದೆತ್ತೇರು ಬಂಗಾರು ಕಟ್ಟಿ ಬುರುಡದೆತ್ತೇರು ಬೊಳ್ಳಿ ಕಟ್ಟಿ ಬೀಸತ್ತಿದೆತ್ತದು ಬಲ್ಮನ ಸಿಂಗಾರ ಪೆರಿಯ ಸಿಂಗಾರ ಆಯೇರು ಪಂಡದು ಈ ಬಾಮಲ್ಲ ಕುಮಾರ ಸಂದಿಡು ನಂಗೆ ಕೆಲವು ವಿಚಾರ ತಿಕ್ಕೊಂಡು ಸಾಮಾನ್ಯವಾದ ವರಿ ನರಮಾನಿ ಪಿದಾಡ್ನ ದುತ್ತೈತವುಲ ಒಂಜಿ ಅರಸ್ಥಾನದ ಅರಸು ಪಿದಾಡ್ನ ಅತ್ನಡ ಒಂಜಿ ಗುತ್ತು ಬಾರಿಕೆದ ಒರಿ ಗುತ್ತು ಮಡಸ್ಥಾನದ ಪಿದಾಡ್ನ ಪೊರ್ಲುಲ ಸಂಧಿ ಪಾರ್ದನುಡು ಭಾರಿ ಪೊರ್ಲುಡು ವರ್ಣನೆ ಮಲ್ತೀರು ದುಂಬುಗು ದುಂಬಿನ ಪಾಸಾಡಿ ಪಿರವುಗು ಸಂಗೀತ ಊಟ ಅದು ಸಕುನಂದ ಬಿಡಿ ದಕ್ಕಾಯಿರು ಸನ್ನೆದ ಕೊಂಬು ಊದಾಯಿರು ಪಂಡ ಆಕ್ಲು ಪಿದಾಡ್ನ ಬಿರ್ದನು ಒಂಜಿ ಸಂಧಿ ಪಾರ್ದನುಡು ಭಾರಿ ಶೋಕುಡು ವರ್ಣನೆ ಮಲ್ದೇರು ಅವೇನು ತೂನಗ ತುಳು ಭಾಷೆದ ಒಂಜಿ ಪೊರ್ಲು ಬಾರಿ ಅವು ಪೆರ್ಮೆದಾನು ಪನೆರೆ ಯಾನು ಸಂತೋಷ ಪಡುತ್ತೆ ಅಂಚನೆ ನನೊಂಜಿ ಸಾಹಿತ್ಯಡು ಯಾನು ಓದಿನ ಒಂಜಿ ಪ್ರಕೃತಿದ ವರ್ಣನೆ ಭಾರಿ ಪೊರ್ಲುಂಡು ಬಡಕ್ಕಾಯಿ ಗೆನ್ಗೆಡ್ದು ತೆನ್ಕಾಯಿ ಮುಲ್ಯೊಲ ಮುಟ್ಟ ಕಾಯಿರಿ ಗಟ್ಟಡ್ದು ನೂಗುರು ಪೊಯ್ಯೆ ಮುಟ್ಟ ಈ 4 ಗಡಿತ್ತ ಮದ್ದುಡಿತ್ತನ ತುಳುನಾಡನು ಸತ್ತಿಯದಾತು ಮಲ್ಲೆ ಅರಿವಣಾದಾತು ಉರುಂಟು ಪಣವುದಾತು ಪೊರ್ಲು ಒಂದು ಪ್ರಾಕಡು ವರ್ಣನೆ ಮಲ್ತೆರಿಗೆ ಮೂಡಾಯಿ ಕಾವೇರಿ ಗಟ್ಟದ ಮರ್ಗಿಡ್ದು ಉದ್ಭವಾಯಿನ ಪವಿತ್ರ ಸುದೆ ತುಳುನಾಡದ ತೆನ್ಕಾಯಿ ಬಾಗುಡು ಪರತೊಂದು ಪಡ್ಡೈ ಕಡಲಿ ಸೇರಿಯರ ಪೋಪನ ಒಂಜಿ ಊರುಡು ಸುದೆತ್ತ ರಡ್ಡು ಮರ್ಗಿಲಿಡ್ಲ ಪುರ್ಪ ಕಾಯಿ ದಿಂಜಿನ ಮರ ಬೂರುಲು ಮುಳ್ಳು ಬಲ್ಲೆಲು ದೈ ಪುದೆಲುಲು ಮುಗಲಿಗೆ ಮುತ್ತು ಕೊರಿಯರ ಎಕ್ಕಲುನ ಎತ್ತರದ ಮರಕ್ಕುಲು ಎತ್ತಂದೆ ನಾಚಿಕೆಡು ಬಗ್ಗನ ಗೆಲ್ಲುಲು ಈ ಕಾಡದ ಉಲೈಡಿತ್ತನ ಮುರಕಲ್ಲದ ತಟ್ಟಿಡು ನೆಯಿ ಮುಲಿತ್ತ ಪಲ್ಪುಡು ರಾಜಮರ್ಜಿಡು ಕುಲ್ಲೊಂದು ಕುನಿಪ್ಪಲೊಂದಿಪ್ಪುನ ಪಿಲಿಕ್ಕುಲು ತುಂಬಿ ಕೈಟು ಮರಗೆಲ್ಲುಲೆನು ಪೊಲ್ತೊಂದು ಪೋಪನ ಪನ್ಪಿ ಮದದಿಂಜಿದ ಆನೆಲೆ ಪುಂಡು ಅಲ್ಪಲ್ಪ ಎಲ್ಲೆಲ್ಲೆ ಮೈದಾಲಡು ಇನೆಮೋಕೆಡು ನಲಿಪುನ ಮೈರದ ಮಾಕಟೆ ಕಬರು ಕೊಮ್ಮುನು ತುಂಬೊಂದು ಬಲಿಪುನ ಉರೆಕ್ಕುಲು ಗೆಲ್ಲಿಡ್ದು ಗೆಲ್ಲಿಗೆ ಲಾಗ್ಯೊಂದು ನೇಲ್ಯೊಂದಿಪ್ಪುನ ಕಸರತ್ತದ ಮುಜು ಮಂಗೆರ್ನ ಮಸ್ಕಿರಿ ಬಣ್ಣ ಬಣ್ಣದ ಪಕ್ಕಿಲಿನ ಬಗೆ ಬಗೆತ್ತ ಸೊರತ್ತೊಟ್ಟಿಗೆ ಗೆವುದಾಂತೆ ಬುಲ್ಪುನ ಇರಿಂಟದ ಬೆರಂಟು ಸೊರೋ ಪುದಲೆಗೆ ಕುತ್ರಿಪೋನಗ ಉರ್ದೊಂದು ಪೋಯಿನ ಕತ್ತೂರಿದ ಪರಿಮಳೋ ಎಲ್ಲಿಯ ಮುರ್ಗಲೆ ಬೋಂಟೆ ಮಲ್ತು ತಿನ್ಪುನ ಉರ್ಗುರ ಮುರ್ಗೊಲು ಕೇನೆ ಕಾಟುಕೆರೆಂಗ್ ನರಯ್ಯರದ ಕಣ್ಣಲಿನ ಗರ್ತು ತಿಂದೊಂದು ಒಸರುದ ಜಾಗಿಡು ಕೆಸರನು ಒಕ್ಕೊಂದು ಪಲ್ಲ ಕೊಯ್ಪುನ ಪಂಜಿಲು ಇಂಚಿತ್ತನ ನರಮಾನಿ ಸಂಚಾರದ ಅಂತಿನ ಸಂಪುತ ಭಾಗ್ಯದ ಕಾಡದ ಉಲೈಡು
ಸುದೆ ಬರಿತ ಬಡಕಾಯಿ ಬಂಗಾರು ಸಂಪತ್ತು ದಿಂಜಿನ ಒಂಜಿ ಊರು ಕನಕಪುರ ಅನ್ ಪಂಡದು ಒಂಜಿ ಸಾಹಿತ್ಯೊಡೆಂಕು ಓದು ನಂಚಿತ್ತನ ನೆನಪುರ ತೂನಗ ಕನ್ನಡದ ಭಾಷೆಡು ಇಪ್ಪು ನಂಚಿತ್ತನ ಒಂಜಿ ಪೊರ್ಲು ಎತ್ತುಂಡ ಐದು ಹೆಚ್ಚಿಗೆದ ಪೊರ್ಲು ನಮ್ಮ ತುಳು ಸಾಹಿತ್ಯಲೆಡು ಐಟ್ಲ ಪಿರಾಕದ ಸಂಧಿಪಾರ್ಧನದ ಸಾಹಿತ್ಯಲೆಡು ಉಂಡು ಬಾರಿ ಶೋಕದ ಶಬ್ದಲುಂಡು ಬಾರಿ ಒಂಜಿ ದಿನ್ನದ ಶಬ್ದಲುಂಡು ಪಂಡ ತಪ್ಪ ಒಂದು ಎನ್ನ ಅಭಿಪ್ರಾಯ. ಬೊಕ್ಕೊಂಜಿ ವಿಚಾರ ಇಂಕ್ ಬಾರಿ ಖುಷಿ ಕೊರ್ನ ವಿಷಯ ಇಂಜ ಪಂಡ ನಮ್ಮ ಪುರಾಣಡು ನಾರಾಯಣ ದೇವಿರ್ನ ರಡ್ಡು ಕೆಬಿಡ್ದು ಆರ್ದು ಎತ್ತು ದಕ್ಕರಂಚಿತ್ತನ ಕಿಲ್ಮಿಷಡು ಮಧುಕೈಟ ಬೇರು ಪುಟ್ಟಿರು ಅಕಲಿಡ್ದು ಭೂಮಿ ಉಂಡಾಂಡು ನಮ್ಮ ಪುರಾಣಡು ಪಂಪ ಅವೇ ಈ ವಿಜ್ಞಾನ ಪನ್ಪುಡು ಸೂರ್ಯನಾರಾಯಣ ದೇವರು ಪಂಡ ಸೂರ್ಯ ದೇವರಿಡ್ದು ಪುಡಾದು ಬೂರ್ನ ಚಿತ್ತನ ಕಿಡಿ ಅವು ಪೊತ್ತುದು ಐಡ್ದು ಬೊಕ್ಕ ತನ್ಪಾದು ನೀರಾದು ಗಟ್ಟಿಯಾದು ಭೂಮಿ ಆಂಡು ವಿಜ್ಞಾನ ಪನ್ಪುಡು ಪುರಾಣ ಇಂಚ ಪನ್ಪುಡು. ನಮ್ಮ ತುಳುವ ಸಾಹಿತ್ಯಲ ತುಳುತ ಪಾರ್ಧನ ಸಾಹಿತ್ಯ ಅತನ ಸಂಧಿ ಪಾರ್ಧನೋಡ್ಲ ಈ ಭೂಮಿ ಎಂಚ ಉಂಡಾಂಡು ಪನ್ಪುನ ಕಥೆನು ತೂನಗ ಅವು ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಒಕ್ಕಣೆ ಐಟಿ ನಂಕ್ ತೋಜುಂಡು. ಮೂಡಾಯಿ ಉದಿಪು ಸೂರ್ಯ ದೇವಿರು ಪಡ್ಡೈ ತನ್ಪು ಚಂದ್ರದೇವಿರು ಬಡಕಾಯಿಗು ಬಾಲೆನ್ನ ಕುಮಾರಿ ತೆನಕಾಯಿಗು ಸೆಲಿಯೇಂದ್ರಿ ಉದ್ಯ ಉದಿಪನಾಯಿ ಪುರ್ತು ನಾಲುಗುಂಡೊಡು ನಾಲುಗುಂಡ ದೇವಿರು ಮೂಜಿತಾನುಡು ಮೂಜಿತಾನ ಬೂತುಲು ಆಲುಪತ್ತನ ಅಸುರಿರು ಗುಂಡಪತ್ತನ ದೇವಿರು ಮಾಡಪತ್ತನ ಸತ್ಯಲುಪುರ ಉದ್ಯ ಉದಿಪನಾಯಿ ಪುರ್ತು ಲೋಕಬಾರಿ ಈಶ್ವರ ದೇವಿರು ಎಡಂಗು ತೂನಗ ಭೂಮಿ ಇದ್ದಂಡಿಗೆ ಬಲಂಗ ತೂನಗ ಬಾನ ಇದ್ದಂಡಿಗೆ ಎಡಂಗೈ ತಟ್ಟಿರು ಭೂಮಿ ತೆರೆದು ಬತ್ತುಂಡು ಬಲಂಗೈ ತಟ್ಟಿರು ಬಾನ ತೆರೆದು ಬತ್ತುಂಡು ಪಂಡ ಪುರಾಣೋಡು ಎಡತಕ್ಕೆ ಬೀಳಲ್ಲ ಬಲತಕ್ಕೆ ಬೀಳದ ಎತ್ತು ದಕ್ಕಿಯರು ನಾರಾಯಣ ದೇವರು ಭೂಮಿ ಉಂಡಾಂಡು ಮಧುಕೈಟ ಬೇರು ಉಂಡಾಯರು ಅಗ್ಲಿನ ಕೆರೆದು ಭೂಮಿ ಸೃಷ್ಟಿ ಮಲ್ತಿರು ನೆಟ್ಟು ತೋಜು ಬರಪಿನ ಎಂಚಾಂದು ಪಂಡ ಅವೇ ಎಡಂಗೈ ತಟ್ಟಿರು ಭೂಮಿ ತೆರೆದು ಬತ್ತುಂಡು ಬಲಂಗೈ ತೆಟ್ಟಿರು ಬಾನ ತೆರೆದು ಬತ್ತುಂಡು ಆತಾನ ಪುರ್ತುಗು ಅಂಗಾಲು ಮುಂಗಾಲು ತಂಗಾಳಿ ಬೀಜಿಂಡು ತಾಳವೇ ತಂಬವೇ ಪನ್ಪುನ ಸಿಡ್ಲು ಮಿರ್ದಿಂಡು ಕುಂಕುಮ ಪನ್ಪಿ ಪನಿದಾರ ಬರ್ಸ ಭೂಮಿದ ಮಿತ್ತು ಎರಗಂಡು ಭೂಮಿ ತನ್ಪಾಂಡಿಗೆ ಭೂಮಿಗೆ ಮೇಲಪ್ಪ ಉದಿಯ ಬೆಂದಿಂಡು ಕದಿಕೆದ ಪುಲ್ಲು ಕಡೀರ ಬೇರು ಕರಿಯ ನೆಕ್ಕಿ ಬೊಳಿಯ ತುಂಬೆ ಗೋವುಡು ಮೇಲಪ್ಪ ಕಪುಲ್ತಿ ಗೋವು ತಾರಿಡು ಮೇಲಪ್ಪ ಗೆಂದ ತಾರೆ ಬಿದೆಟ್ಟು ಮೇಲಪ್ಪ ಅತಿಕಾರಿ ಬಿದೆ ನಟ್ಟಿಡು ಮೇಲಪ್ಪ ರಾಜಗಿರಿ ಪನ್ಪಿ ಕೆಂಪದಿಪೆ ಒಂಜಿ ಪೂಟು ಒಂಜಿ ಕಾಯಿ ಪನ್ಪಿ ಸಾರತ್ತೊಂಜಿ ಭಿನ್ನಾಣದ ಮನೋಲಿ ಪನವುಡು ಮೇಲಪ್ಪ ಇಕ್ಕೇರಿ ಚಕ್ರ ಸ್ಪಾದೇರಿ ಪನವು ಬಂಗಾರಡು ಮೇಲಪ್ಪ ರಾಮಟಂಕೆ ಬಂಗಾರು ಭೂತಲಡು ಮೇಲಪ್ಪ ಮಲರಾಯ ಭೂತ ರಾಯರಡು ಮೇಲಪ್ಪ ಕಾಮರಾಯ ಬಲ್ಲಾಳಿರು ದೇವಿರಡು ಮೇಲಪ್ಪ ಕುಕ್ಕೈ ಸುಬ್ರಂತಾಯ ದೇವಿರು ಉದ್ಯೋದಿಪನಾಯರು ಅಪಗಾಂದಾಂಡ ನಮ್ಮ ಪಿರಾಕದ ಇಂಜಿನ ಪನ್ಪ ಇತ್ಯದಾಗಲು ಪನ್ಪಿ ಲೆಕ್ಕಾಚಾರ ಇಂಜಿನ ಶಿಕ್ಷಣ ದಾಂತಿನ ಅಂಚಿತ್ತನ ನಮ್ಮ ಪಿರಾಕದ ಜನಕುಲು ಜನಪದ ಸಾಹಿತಿನಕುಲು ಅತ್ತನ ಸಂಧಿಪಾರ್ಧನ ಪನೋನಿತಿನಕ್ಲಿಂದ ಆ ಒಂಜಿ ತುಳುವ ವಿಚಾರುಲು ಅತನ ತುಳುತ ಶಬ್ದುಲು ಅಕಲ ಒಂಜಿ ಕಾವ್ಯಮಯವಾಯಿ ನಂಚಿತ್ತನ ಭಾಷಾ ಸಂಪತ್ತು ತೂನಗ ನಿಜವಾದ ನಮ್ಮ ಅಕಲ್ನ ಎದುರುಡು ದಾಲ ಹತ್ತನ್ ತೋಜುಂಡು. ಬಹುಶಃ ಇನಿ ನಮ್ಮ ಜನಕುಲ್ ದಾದವನ್ ಪೇರು ಪಂಡ ಒಂಜಿ ಪೊಸತನಕ್ ಒಗ್ಗುದು ಪೋಯಿನ ಹಿಡ್ದವರ ನಂಕ್ ಪಿರಾಕದ ಅನೇಕ ವಿಚಾರಗಳು ಮದತ್ತು ಪೋತುಂಡು. ನಮ್ಮ ದೇವಸ್ಥಾನಗೂ ಅತನ ದೈವದ ಕಲಕ್ಕೂ ಅತನ ನಮ್ಮ ವೈಯಕ್ತಿಕವಾದ ಇತ್ಯ ನಡಪು ನಂಚಿತನ ಮದಿಮೆ ಮಸಿರಿ ಇತ್ಯಾದಿ ಕಾರ್ಯಕ್ರಮ ಪೂರ ಅವು ಪೊಸತನ ತೋಜೊಂದುಂಡು ಪಂಡ ದುಂಬುದ ಕಟ್ಟುಪಾಡು ನಂಗೆ ಬುಡ್ಚಿ ಅಂಚಾದು ಆ ವಿಚಾರ ಪೂರ ಮದತ್ತು ಪೋನುಂಡು. ಇನಿ ಬಹುಶಃ ತುಳುವ ಸಂಸ್ಕೃತಿ ಪನ್ಪುನವು ಅವು ಒಂಜಿ ಸಂಪೂರ್ಣವಾದ ಒರಿಯೋಡುಂದಾಂಡ ಅವು ಒರಿಪುನಂಚಿನ ಒಂಜೇ ಒಂಜಿ ಜಾಗೆ ಒಂದು ಪಂಡ ಎನ್ನ ಲೆಕ್ಕಾಚಾರಡು ದೈವದ ಕಲ ಮಾತ್ರ. ಆ ದೈವದ ಕಲ ಒಂಜಿ ಸಂಪೂರ್ಣವಾದ ದುಂಬುದ ಆ ಕಟ್ಟುಪಾಡ್ಲಿನ ಒಂಜಿ ಪರಿಪೂರ್ಣವಾದ ಹೊರ್ತೊಂದು ಮತ್ತುಂದಾಂಡ ಮಾತ್ರ ನಂಕ್ ನನ್ನ ನೆಕ್ಸ್ಟ್ ಬರ್ಪಿನ ಜನರೇಷನ್ ಉಂಡ ನಮ್ಮದು ಬೊಕ್ಕದಕಲು ಅಕಲಿಗೆ ಪೂರ ಈ ತುಳುವ ಸಂಸ್ಕೃತಿ ಪನ್ಪುನವು ತಿಕ್ಕೆರೆ ಸಾಧ್ಯ ಉಂಡು ಪನ್ಪುನವು ಎನ್ನ ಒಂಜಿ ಅಭಿಪ್ರಾಯ ಅಂಚ ಯಾನು ಸುರು ಈ ಒಂಜಿ ಕಾರ್ಯಕ್ರಮಗೂ ಬರೊಂದುಪ್ಪುನಿ ನನವರ ಇಂಚಿತ್ತಿನ ಕಾರ್ಯಕ್ರಮ ಯಾನು ನಿಕ್ಲೊಟ್ಟಿಗೆ ಸೇರ್ನ ಪುರ್ತುಡು ನನಾತ್ ತುಳುವ ಸಾಹಿತ್ಯದ ವಿಚಾರ ಒಂಜಿ ತುಳುತ ಸಂಸ್ಕೃತಿದ ವಿಚಾರಡು ನಿಕ್ಲೊಟ್ಟಿಗೆ ಎನ್ನ ಪೊಲಬು ಅತನ ಯಾನ್ ತೆರಿಯೊಂದನ ವಿಚಾರನು ಪಟ್ಟೋನೆರೆ ಯಾನು ತಯಾರುಲ್ಲೆ ಅಂತ ಪನೊಂದು ಇನಿತ ಈ ಪೊರ್ತುಡು ಎನ್ನ ಈತ ಪಾತಿರದು ಯಾನು ಮುಗಿಪ್ಪು ಯಾನು ಎನ್ನ ಪಾತಿರನು ದಾಲಾಣ್ಲ ಲೋಪದೋಷಲು ತಪ್ಪು ಒಪ್ಪುಲಿ
ದಯಮಲ್ತದ್ದು ನಿಖಲು ನೇನು ಕ್ಷಮಿಸಾವುಡು ಎಡ್ಡೆಂತಿನ ಮಾತ್ರ ಸ್ವೀಕಾರ ಮಂತೋನ್ಗ ನಾನು ಪನೊಂದು ಎನ್ನ ರಡ್ಡು ಪಾತಿ ಮುಗಿಪ್ಪುವೆನು. ನಮಸ್ಕಾರ. ತುಳು ಭಾಷೆಡಿತ್ತಿನ ವರ್ಣನೆ ಗಿರಾಕದ ತುಳು ಸಾಹಿತ್ಯ ಭಾಷಾಭಿನ್ನತೆ ಬಗ್ಗೆ ಸವಿಸ್ತಾರವಾದ ಬಂದಿನ ಪುಷ್ಪರಾಜ್ ಕುಕ್ಕರ್ ಮೇರೆಗೆ ಮಾತಿನ ಪರವಾದ ಸೊಮ್ಮೆಲು ನನದುಂಬುಗು ಮಲ್ಲಬಿನ್ನೆರಾಯನ ಶ್ರೀ ರಾಮಕೃಷ್ಣ ಶಾಸ್ತ್ರಿ ಮೀರಿನ ಲೇಸದ ಬಗ್ಗೆ ಎರಡು ಮದಿಪು ಕೊರಡು ಇನ್ನೈತ ಮಾತು ಇನ್ನಿತ್ತ ಕಾರ್ಯಕ್ರಮ ಒಂಜಿ ಆಕರ್ಷಕವಾಯಿನ ಒಂಜಿ ಕಾರ್ಯಕ್ರಮ ಅವಂಡ ಅಮೃತ ಸೋಮೇಶ್ವರ ಸಂಗ್ರಹ ಸುಮಾರು ಒಂಜಿ 45 ವರ್ಷ ತುಂಬು ಇಂಚಿನ ಕೆಲವು ಪಾಡ್ದನೊಳ್ಳಿನ ಸಂಗ್ರಹಣ ತಿತ್ತೇರು ಐಟ್ ಇಂಚಿನ ಊರೆಂಕ್ಲೆಗೆ ಓದನ ಒಂಜಿ ಅವಕಾಶ ಇತ್ತಂಡು. ಇನ್ನಿತ್ತೆ ನಿಜವಾಯಿನ ತುಳು ಎಂಚಿನ ಒಣಪು ನಾವು ಇತ್ತೆ ಆರು ಐತೆ ಮಣ್ತನ ಒಂಜಿ ಉಪನ್ಯಾಸಗಳು ತೆರೆದು ಬರ್ತನ ಆತೊಂಜಿ ಆ ಪದ ಸಂಗ್ರಹ ಆತೊಂಜಿ ಪೊರ್ಲುಡ ಮಣ್ತೇರಿ ಇತ್ತು ನಿಜವಾತುಂಡ ಮಾತೇರು ಪಾತೇರ್ನ ತುಳುಟ್ಟು ತುಂಡ ಇಂಚಿನ ಒಂಜಿ ಪದಲ ಐಟ್ ಇಜ್ಜಿ ಕೆಲವು ಅವು ಎಂಚಿನ ಅಂತ ಎಂಕೆ ಅರ್ಥ ಆಯ್ಜಿ ದಾಯಿ ಬಂಡ ಅವು ನಿಜವಾಯಿನ ತುಳು ಬಂಡ ಅವು ಇತ್ತೆ ಏತವು ಕಲಬೆರಕೆ ಅದು ತುಂಡು ಬಂಡ ಅಯ್ಯನ ಒಂಜಿ ಈತೊಂಜಿ ಮೌಖಿಕವಾದ ಅಯ್ಯನ ಮೌಖಿಕ ಕೂಡ ತುಳು ಪದ ಪುಚ್ಚಿ ಅನ್ನೋ ನಿಜ ಆತು ಅಯ್ಯನೊಂಜಿ ಸಂಗ್ರಹ ಮಾಡ್ತಾ ಆರಂಜಿ ಅಯ್ಯನ ಮುಲ್ಪ ಒಂಜಿ ಪಣ್ಣ ಉಂಡತ್ತ ಅವು ನಿಜವಾತ್ಲ ಒಂಜಿ ಖುಷಿ ಪಡೋಡ ಅಯ್ಯನ ಇಂಚಿತನ ಒಂದು ತುಳು ಸಂಪತ್ತು ನಿಜವಾತ್ಲ ಒಂಜಿ ರಕ್ಷಣೆ ಮಾಡ್ಪಡ ಆಯ್ನ ಎಂಕ್ ಆರ್ಯನ ಉಪನ್ಯಾಸಗಳು ಅರ್ಥ ಉಂಡು ಇಂತ ಒಂಜಿ ಸಾರ್ಥಕವಾಯಿನ ಕಾರ್ಯಕ್ರಮ ನಾಳ ಒಂಜಿ ಸಾಮಾನ್ಯ ಒಂಜಿ 6 ಗಂಟೆ ಮಟ್ಟ ಎಲ್ಲ ಪಾತೇರು ತುಳಿ ಎಣ್ಣೀರ ಖುಷಿ ಅವಣದು ಇತ್ತಂಡು ಈ ಇಂಚಿ ಪೈತೆ ಕೆಲವು ತುಳುತ ನಿಜವಾಯಿನ ಮೂಲ ಸ್ವರೂಪ ಎಂಚನ ಪಣಪನ ನಂಗೆ ಮರತ್ತು ಪೋಂದು ಇಪ್ಪನ ದಿನ ಒಟ್ಟು ತುಳು ಸಂರಕ್ಷಣೆಗೆ ಇಂಚಿನ ಉಪನ್ಯಾಸಗಳು ನಿಜವಾತ್ಲ ಒಂಜಿ ಉಪಯುಕ್ತ ಕೊಂಡದು ಎಂಕ್ ತೋಜೊಂಡುಂಟು. ಸೊನ್ಮೇಲು ಕೃಷ್ಣಶಾಸ್ತ್ರಿ ಬೇರೆ ಲೇಸ ಬಗ್ಗೆ ಎಡ್ಡೆ ಪಾತೆರ ಕೊನ್ನಿ ನನದುಂಬು ಮಾನದಿಗೆ ಬಿನ್ನೆರಾಯಿನ ಶ್ರೀಮತಿ ಸಂಗೀತ ರವಿರಾಜ್ ಬೇರೆ ಲೇಸದ ಬಗ್ಗೆ ರಡ್ಡು ಮದಿಪು ಕೊರಡೊಂದು ಭಿನ್ನೇತ ಮಾತು. ನಮಸ್ಕಾರ, ಎಲ್ರಿಗೂ ನಮಸ್ಕಾರ. ನಮಸ್ಕಾರ. ಕೇಳಿಸ್ತಿದ್ಯಾ ಸರ್? ಹಾ ಕೇಳಿಸ್ತಿದೆ ಮೇಡಮ್, ಹೇಳಿ. ಎಲ್ರಿಗೂ ನಮಸ್ಕಾರ. ತುಳು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇನ್ನು ಇದರ ಆಶ್ರಯದೊಂದಿಗೆ ಇನ್ನು ಹಲವಾರು ಸಂಸ್ಥೆಗಳು ಸೇರಿ ನಡೆಸುವಂತಹ ಈ ಗೇನ ಪೊಲಬುದ ಪರ್ಪು ಎಂಬ ಕಾರ್ಯಕ್ರಮ ಇವತ್ತು ಸುಮಾರು 150ರ ಒಂದು ಸಂಚಿಕೆ ಹತ್ರ ಬಂದಿರುವುದು ನಿಜವಾಗ್ಲೂ ಇದೊಂದು ಸಾಧನೆನೇ ಸರಿ. ಯಾಕಂದ್ರೆ ಪ್ರತಿ ವಾರ ಸಹ ಹೀಗೆ ಅತಿಥಿ ಅಭ್ಯಾಗತರನ್ನ ಕರೆದು ಉಪನ್ಯಾಸ ಕೊಡಿಸುದು ಖಂಡಿತ ಸುಲಭದ ಮಾತಿಲ್ಲ. ಪ್ರತಿ ವಾರ ಇದರ ಕೆಲಸನ ಅತ್ಯಂತ ಶಿಸ್ತಿನಿಂದ ಪ್ರಾಮಾಣಿಕವಾಗಿ ಮಾಡುವಂತಹ ಮಾಧವ ಸರ್ ಇರ್ಬೋದು, ಪ್ರಸಾದ್ ಅಂಚನ್ ಸರ್ ಮತ್ತೆ ಎಲ್ಲ ಸಂಬಂಧಪಟ್ಟವರಿಗೆ ಕೂಡ ಮೊದಲನೇದಾಗಿ ಅಭಿನಂದನೆಗಳನ್ನ ಸಲ್ಲಿಸ್ತಾ ಇದ್ದೇನೆ. ಈ ದಿನ ಅಂದ್ರೆ ಇವತ್ತಿನ ದಿನ ಈಗಾಗ್ಲೇ ತುಳು ಭಾಷೆನ ಪೊರ್ಲುತಿರ್ಲು ಎಂಬ ಒಂದು ಆಕರ್ಷಕ ಶೀರ್ಷಿಕೆ ಅಡಿಯಲ್ಲಿ ಅತ್ಯಂತ ಕೂಲಂಕುಷವಾಗಿ ತುಳು ಭಾಷೆಯ ಬಗ್ಗೆ ನಾವೆಲ್ಲ ತಿಳಿದುಕೊಂಡೆವು. ತುಳು ಭಾಷೆಗೆ ಅದರದೇ ಆದ ಒಂದು ಘನತೆ, ಗಾಂಭೀರ್ಯ ಇರುವುದನ್ನ ಖಂಡಿತ ಯಾರು ಅಲ್ಲಗಳೆಯುವಂತಿಲ್ಲ.
ಅದರ ಸೊಬಗನ್ನ ನಾವಿವತ್ತು ನಿಜವಾಗಿ ಆಸ್ವಾದಿಸಿದ್ವಿ ಅಂತ ಹೇಳ್ಬಹುದು. ಹಾಗೆ ಇವತ್ತು ಮೊದಲನೇದಾಗಿ ಪುಷ್ಪರಾಜ್ ಅವರು ತುಳು ಭಾಷೆಯ ತಿರುಳನ್ನ ಅತ್ಯಂತ ಸೂಚ್ಯವಾಗಿ ಹೇಳಿದ್ದು ನಿಜವಾಗ್ಲೂ ತುಂಬಾನೇ ಆಪ್ತ ಆಗಿತ್ತು. ಜೊತೆಗೆ ಮುಖ್ಯ ಅತಿಥಿಗಳಾಗಿ ಮಾತನಾಡಿದಂತಹ ತುಂಬಾ ಹಿರಿಯರಾದ ರಾಮಕೃಷ್ಣ ಶಾಸ್ತ್ರಿ ಅವರು, ಇವರ ಹೆಸರನ್ನ ನಾನು ತುಂಬಾ ಸಮಯದಿಂದ ಎಲ್ಲಾ ಪತ್ರಿಕೆಗಳಲ್ಲಿ ಕೂಡ ರಾಜ್ಯ ಮಟ್ಟದ ಎಲ್ಲಾ ಪತ್ರಿಕೆಗಳಲ್ಲಿ ಕೂಡ ಇವರ ಬರಹಗಳು ನಿರಂತರವಾಗಿ ಬರ್ತಾ ಇರ್ತದೆ. ಇಂಥ ಒಂದು ಹಿರಿಯ ಏನು ಸಾಹಿತಿಗಳು, ತುಂಬಾ ಪ್ರಸಿದ್ಧ ಸಾಹಿತಿಗಳು ಒಂದು ಸಂಪೂರ್ಣ ತುಳುವಿನ ಚಿತ್ರಣವನ್ನ ಅಲ್ಪ ಅವಧಿಯಲ್ಲಿ ಸಂಪೂರ್ಣ ಚಿತ್ರಣವನ್ನ ಕೊಟ್ಟಂತೆ ಇತ್ತು ಅವರ ಮಾತುಗಳು. ಹೀಗೆ ನನಗೆ ತುಳು ಭಾಷೆ ತಿಳಿಯದಿದ್ರು ಕೂಡ ಇಂತಹ ಇಂದಿನ ಕಾರ್ಯಕ್ರಮ, ತುಳು ಭಾಷೆಯ ಬಗ್ಗೆ ಗೊತ್ತು, ತುಳು ಭಾಷೆ ತಿಳಿದಿದೆ, ಆದ್ರೂ ಕೂಡ ಇಂದಿನ ಕಾರ್ಯಕ್ರಮದಲ್ಲಿ ಮಾತನಾಡ್ಲಿಕ್ಕೆ ಒಂದು ಅಂಜಿಕೆ ಇತ್ತು. ಯಾಕೆಂದ್ರೆ ನಮಗೆ ತಿಳಿದಿರುವ ತುಳುವಿಗಿಂತ 1000 ಪಟ್ಟು ಹೆಚ್ಚು ತುಳು ಭಾಷೆಗೆ ಮೌಲ್ಯವಿದೆ ಎಂಬ ಅರಿವು ಇವತ್ತಿನ ಒಂದು ಉಪನ್ಯಾಸದಿಂದ ಆಯ್ತು. ಪುಷ್ಪರಾಜ್ ಅವರ ಮಾತು ಕೇಳಿದ್ಮೇಲೆ ತುಳುವಿನ ಮೌಲ್ಯ ತುಂಬಾ ಅಪಾರ ಇದೆ ಅಂತ ಹೇಳುವಂತಹ ಒಂದು ವಿಚಾರವನ್ನ ನಾನು ಮನದಟ್ಟು ಮಾಡಿಕೊಂಡೆ. ಜೊತೆಗೆ ತುಳುವನ್ನ ಇನ್ನು ಹೆಚ್ಚಾಗಿ ಕಲಿಬೇಕು ಎನ್ನುವಂತಹ ಹುಮ್ಮಸ್ಸು ಕೂಡ ಬಂದಿದೆ. ಈ ಕರಾವಳಿ ಭಾಗದ ಈ ಭಾಷೆ ಶಾಶ್ವತವಾಗಿರುವಂತಹ ಇಂತಹ ಕಾರ್ಯಕ್ರಮಗಳೆಲ್ಲವೂ ಕೂಡ ಒಂದು ನಿರಂತರವಾಗಿ ಆಗ್ತಾ ಇರ್ಲಿ ಎಂಬ ಆಶಯದೊಂದಿಗೆ ನನ್ನ ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ. ಎದ್ದೆಪ್ಪದ ಮಾಲಿಕ್ಪುರ್ನ ಶ್ರೀಮತಿ ಸಂಗೀತ ರವಿರಾಜ್ ಮೇರೆಗೆ ಸೊಲ್ಮೆಲ್ ಅಕ್ಕೇರಿಗಾದು ಈ ಲೇಸದ ಉರ್ಕಾರ್ಮೆ ವಯಸ್ಸಿನಂಚಿನ ಜಾಲಿ ಹೋಯಿ ಪ್ರಾಚಾರ್ಯರು ಮಿರ್ಲ ಈ ಲೇಸದ ಬಗ್ಗೆ ಪಾತೆರಡೊಂದು ಭಿನ್ನಾಯ್ತ ಮಾತೊಂದು ತುಳು ಭಾಷೆ ಪಂಪಿನ ಪೊರ್ಲು ತಿರ್ಲು ಈ ಮಲ್ಲ ಲೇಸದ ಬಿನ್ನೆರೆ ಮಾನಾತಿಗೆದ ಮಾಂತ ಮಲ್ಲ ಬಿನ್ನೆರೆ ಈ ಲೇಸದ ಗುರಿಕಾರ್ಮೆದ ಪೀಟೊಡ್ದು ರಡ್ಡು ಪಾತೆರ ನಿಕ್ಲೆಗ್ ಪಣೊಡೊಂದು ಮಲ್ಪೊಡೊಂದು ದುಂಬಾತೆ ಅತಿ ಪ್ರೀತಿಡ್ ಗುಡಿಕಾರ್ಮೆದ ಪೀಟಡು ಎನನು ಎರ್ಕೊಂದು ಮಾನಾತಿಗೆ ಮಲ್ತನ ಮಾಂತೆರೆಗ್ಲ ದುಂಬಾದ ಬೆರಿ ಬಗ್ಗಾದ ತರೆ ತಗ್ಗಾದ ಸೊಲ್ಮೆ ಸಂಧಾನ ಮಲ್ತೊಂದುಲ್ಲೆ. ಪರಶುರಾಮ ದೇವರು ಕೊಡಲಿ ದಕ್ಕದ ಕೇನುಂಡತ ಕೇಂಡು ಮೇಡಮ್. ಸಂಗೀತ ಮೇಡಮ್ ಮೈಕ್ ಆಫ್ ಮಾಡ್ತಲೆ. ತುಳು ಭಾಷೆ ಬಾರಿ ಪೊರ್ಲು ಎನ್ನ ತುಳು ಏತು ಪೊರ್ಲು ಉಂಡೊಂದು ಗೊತ್ತಿಜ್ಜಿ ಎಂಕು ತುಳುಟ್ಟೆ ಪಾತ್ರೆಡುಂದು ಬಾರಿ ಆಸೆ ಅಂಚೆನು ತುಳುಟ್ಟೆ ಪಾತ್ರೆಂದುಲ್ಲೆ ಮಾಂತೆರೆಗ್ಲ ಗೊತ್ತಿತ್ತಿನ ವಿಷಯ. ತುಳು ಪರಶುರಾಮ ದೇವರು ಕೊಡಲಿ ದಕ್ಕದ ಸೃಷ್ಟಿ ಮಲ್ತನ ತುಳುನಾಡೊಂದು ಮುಲ್ಪ ನಮ್ಮ ಪಾತೆರ್ನಾಗ ಪಣ್ಪ ಪಂಚವರ್ಣದ ನಾಗ ನಡೆತ ಪುಣ್ಯದ ಮಣ್ಣು ಈ ತುಳುನಾಡು ಒಂದು ಮಾಂತೆರೆಗ್ಲ ತೆರೀನ ವಿಚಾರ. ಈ ತುಳುನಾಡು ಭೂತಲೆಗ್ ಭೂತಸ್ಥಾನ, ಕೋಟಿ ಚೆನ್ನೇರೆಗ್ ಗರಡಿ, ಸಿರಿದೇವಿಗ್ ಆಲಡೆ, ನಾಗಗ್ ನಾಗಬನ, ದೈವಲೆಗ್ ದೇವಸ್ಥಾನ, ದೇವರಿಗ್ ದೇವಸ್ಥಾನ ಅಂಚನೆ ಒಂದು ಹಿಂದೂ ಧರ್ಮದ ವಿಚಾರಲ ಅಂಡ ತುಳುನಾಡು ಅವು ಏತೋ ಧರ್ಮದ ಆರಾಧಕರು ಉಲ್ಲೇರು. ಈ ತುಳುನಾಡು ಜೀವನ ಮಲ್ತೊಂದುಲ್ಲೇರು. ಈ ಮಣ್ಣದ ವಿಶೇಷ ಗುಣ ತುಳು ಪಾತೆರೆಗ್ ಮಾಂತೆರ್ಲ ಗೌರವ ಕೊರುಪೇರು. ತುಳುನಾಡು ಪುಟ್ಟದಿನ ನಮ್ಮ ಭಾಗ್ಯವೆಂತರು. ತುಳುನಾಡು ಪರಿಪಿನಂಚಿನ ಸುದೆತ ನೀರು ಪರ್ದು ಮುಲ್ಪ ಬೀಜಿನಂಚಿನ ಗಾಳಿನ ಸ್ವೀಕರಿಸಾದ ಮುಲ್ಪದ ಪೊರ್ಲುನು ತೂದು ಸಂತೋಷ ಪಡೆಪಿನ ತುಳುವಪ್ಪೆ ಜೋಕುಲು ವಾ ಊರುಗು ಪೋಂಡಲ ತುಳು ಭಾಷೆಗ್ ಎಡ್ಡೆ ಮಾನಾಂದಿಗೆ ಕೊರ್ಪೇರು. ಈ ಜಿಲ್ಲೆ ಬಿಡ್ದು ಬೇತೆ ಜಿಲ್ಲೆಗೆ ಪೋಂಡ, ಈ ರಾಜ್ಯ ಬಿಡ್ದು ಬೇತೆ ರಾಜ್ಯಗೆ ಪೋಂಡ, ಈ ದೇಶ ಬಿಡ್ದು ಬೇತೆ ದೇಶಗೆ ಪೋಂಡಲ ಪರಶುರಾಮ ಸೃಷ್ಟಿದ ತುಳುನಾಡದ ಎನ್ನ ಅಕ್ಕ ಮೆಗ್ದೆನಕಲು ಬತ್ತೆರಂದು ಪಣ್ಪುನ ಪ್ರೀತಿಡ್ ಮಾಂತೆರ್ಲ ತೂಪೇರು.
ಅವು ಈ ಮಣ್ಣದ ಗುಣ ಎನ್ನ ಪಾತೆರ ಈತೆ ಇನಿ ತುಳು ಭಾಷೆ ಒರಿಯೋಡು ಎಂಕ್ಲಿಗೆ ಸಲುವಾದ ಎಂಕ್ಲಿನ ದುಂಬುದ ತಲೆಮಾರು ಜೋಕ್ಲಿಗೆ ಸಲುವಾದ ಒರಿಯೋಡು ಅಂಚ ಮಾಂತೇರ್ಲ ತುಳು ಭಾಷೆಗಿನ ಪ್ರೀತಿಸೋಡು ಅಪ್ಪೆ ಭಾಷೆ ತುಳು ಭಾಷೆನ ಮರೆಪುಡ್ಚಿ ಪಂಡದು ಗುರುಕಾರ್ಮೆ ಪೀಠಡು ಪಣೊಂದುಲ್ಲೆ ಇಂಕ ಸಂತೋಷ ಪಂಡ ತುಳು ಅಧ್ಯಯನ ಪೀಠ ಕುಡ್ಲ ಮಸ್ತ್ ಸಮಯಡ್ದು ಇಂಚಿನ ಕಾರ್ಯಕ್ರಮ ಮಲ್ತೊಂದು ಬರೋಂದುಲ್ಲೇರು ಅವು ಬಹಳ ಎಂಕ್ಲಿಗೆ ಬಾರಿ ಸಂತೋಷ ಅಂಡ್ ಎನ್ನ ಆಶಯ ಈತೆ ತುಳು ಭಾಷೆ ಬೆಳೆಯೋಡು ಪಚ್ಚೆ ಚಿಗುರಾವಡು ಪರಿಪ್ಪಿ ನೀರಾವಡು ಬೆಳೆತಿ ಕಾಯಾವಡು ಒಂದು ಆಶಿಸ ಒಂದುಲ್ಲೆ ಇತ್ತೆದ ಜೋಕುಲು ತುಳು ಭಾಷೆಗೆ ಆಸಕ್ತಿ ಕೊರೋಡು ಇಂಕ್ಲ ಸೆಕೆಂಡ್ ಲ್ಯಾಂಗ್ವೇಜ್ ಪಣಪ ಅಂಚ ಐಟ್ ಹಿಂದಿ ಸಂಸ್ಕೃತ ಅಂಚಿನ ತುಳುಲ ಉಂಡು ಅಂಚ ಮುಲ್ತ ಜೋಕುಲು ತುಳು ಸೆಕೆಂಡ್ ಲ್ಯಾಂಗ್ವೇಜ್ ಅದು ಕಲ್ಪೊಡು ಅಪಗ ತುಳು ಬಳೆಯರ ಸಾಧ್ಯ ಒಂದು ಪಂಡದು ಮಾಂತರೆಗ್ಲ ಸೊಲ್ಮೇಲು ಏನನ್ನ ಲೆತ್ತಾರು ಒಂಜಿ ಬಾರಿ ಪೊರ್ಲದ ಕಾರ್ಯಕ್ರಮ ರಾಮಕೃಷ್ಣ ಹಿರಿಯರಾಯನ ಪತ್ರಕರ್ತರುಲ್ಲೇರು ಪುಷ್ಪರಾಜರುಲ್ಲೇರು ಮಾಂತೆರನ್ಲ ತೂದು ಸಂತೋಷ ಅಂಡ್ ಇಂಚಿನ ಕಾರ್ಯಕ್ರಮ ನನಲ ಮಸ್ತ್ ಬೆಳೆಯಡು ಪಂಡದು ಎನ್ನ ಪಾತ್ರ ಮುಗಿಪಾಪೆ ಮಾಂತೆರ್ಗ್ಲ ಸೊಲ್ಮೆ ಸೊಲ್ಮೆಲು ಜಾಲಿ ಈ ಪ್ರಚಾರ್ ಮೇಡಮ್ ಈ ಲೇಸದ ಗುರುಕಾರ್ಮೆನ್ ವಯಸ್ಸಿನ ಜಾಲಿ ಪ್ರಾಚಾರ್ಯರು ಮೇರೆಗಳ ಮಾತಿನ ಪರವಾದ ಸಮ್ಮೇಳನ ಸಂಧಾನ ಮತ್ತೊಂದಿಲ್ಲ ಅದೇ ರೀತಿ ಜ್ಞಾನದ ಕೊಲುಬು ಬಟ್ಟಿನಂಚಿನ ಪುಷ್ಪರಾಜ್ ಕುಕ್ಕಾಜೆ ಮೇರೆಗಳ ಮಾತಿನ ಪರವಾದ ಸಮ್ಮೇಳನ ಸಂಧಾನ ಮತ್ತೊಂದಿಲ್ಲ ಮಲ್ಲಬಿನ್ನೆರಾದ ವೈದ್ಯನ ರಾಮಕೃಷ್ಣ ಶಾಸ್ತ್ರಿ ಮೇರೆಗಳ ಸಮ್ಮೇಳನ ಸಂಧ ಒಂದು ಅದೇ ರೀತಿ ಮಾನದಿಗದ ಬಿನ್ನೆರಾಯಿನ ಶ್ರೀ ಸಂಗೀತ ರವಿರಾಜ್ ಮೇಡಮ್ ಈರೆಗಳ ಸಮ್ಮೇಳನ ಸಂಧಾನ ಡಾಕ್ಟರ್ ಲಕ್ಷ್ಮೀ ದೇವಿಯಲ್ ಪ್ರಾಂಶುಪಾಲೆಯರು ವಿಶ್ವವಿದ್ಯಾನಿಲಯ ಬೇರೆಗಳ ತುಳುವಿನ ಸಂಘವನ್ನು ಮಾಧವ ಎಂಕೆ ಸಂಯೋಜಕರು ತುಳು ಎಂಎ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ವೇದಸ್ಮಿತ ಬೊಕ್ಕ ಪ್ರಸಾದ್ ಅಂಚನ್ ಮುಕ್ಳೆಗಳ ತುಳುವಿನ ಸಂದಾಯಿತ ಮಾಡ್ಕೊಂಡು ಈ ಲೇಸಿಗೆ ಮುಗಿತಲದ ಶಕ್ತಿ ಮಸ್ತ್ ಪೊರ್ಲುಡು ನಿರೂಪಣೆ ಮಲ್ತಿನ ಅರುಣ್ ಹಿರೇಗ್ಲ ಸೊಲ್ಮೇಲ್.